ರಾಜಕುಲಿಗ ಅರವೂರು ಊರು ಪತ್ತು ಸಂಸಾರ ಇಷ್ಟಪತ್ತೇರು ಸರ್ವೆಲ್ಲ ಸೇರ್ದು ದೈವರಾಜ ಗುಳಿಗಡ ತರತಕ್ಕಾದ ಕೈಮುಕ್ಕಿದು ಬೆರಿಬಕ್ಕಾದ ಪ್ರಾರ್ಥನೆ. ಸ್ವಾಮಿ ಗುಳಿಗ, ನಿನ್ನ ಗಗ್ಗಾರದಿತ್ತಿದ ಲೆಪ್ಪುನಂಚಿತ್ತಿನ ಪೊರ್ತುಡು ಅಂಚನೆ, ಲೆಪ್ಪುನಂಚಿತ್ತಿನ ಪೊರ್ತುಡು ಅಂಚನೆ ಪಾಡಿನ ಗಜಕಂಬ, ಏರಾಯಿನ ಚಪ್ಪರ, ಬರಪಾಯಿನ ಮಂಡಲ, ಕೊಡತಿ ಬೊಂಡ, ಬಳಸಿ ಪನಿಯರ, ಪನ್ಪಾಯ್ ಬೀರ, ಗೋಪಾಯಿ ಗಗ್ಗರ, ಮದಿಪುಣ ಮಧ್ಯಸ್ಥರ, ಪೂಜದ ಮುಕ್ಕಾಲಿದ, ಕರಿಪುಣ ಮಾನಿದ, ಅನೇಕ ತರದ ಎಡ್ಡಿ ಕಮ್ಮಿ ಕುಂದು ಕೊರತೆ ತಪ್ಪು ತಾಪಿನ ಇಪ್ಪರೆ ಯಾವ ಮಾಯಕಾರ. ಮಿತ್ತು ಸ್ವಾಮಿನ ಪಾದನು ಪತೊಲ್ನ, ತಿತ್ತು ಭೂಮಿ ತಾಯಿನ ಆಧಾರನು ಪತೊಲ್ನ, ಮೂಜುಲೋಕಗೆ ಒಡೆಯನ್ನು ಮೆರೊಂದು ಬೈದನಂಚಿನ ನರಸಿಂಹದೇವರನ ಪಾದನು ಪತೊಲ್ನ, ನಮ್ಮ ರಾಜ್ಯದೇ ವೈಭವಡು ರಾಜ್ಯಭಾರ ಮತ್ತೊಂದು ಬೈದನಂಚಿನ ನಂದಾವರ ಸಿದ್ಧಿವಿನಾಯಕ ಶಂಕರನಾರಾಯಣ ದುರ್ಗಾಂಬ ದೇವರನ ಮನಮೆಚ್ಚವಲ್ಲ. ಮಾರಣಮೆ ಕಟ್ಟೆಡು ಅಪ್ಪೆ ಮಹಾದೇವಿನ ಪಾದನು ಬತ್ತೊಲ್ಲ, ಕೊಲ್ಲೂರು ದಪ್ಪೆ ಮೂಕಾಂಬಿಕೆನ ಚಿತ್ತನು ಸಲಿಪವಲ್ಲ, ಬಪ್ಪನಾಡು ದಪ್ಪೆ ದುರ್ಗಾ ಪರಮೇಶ್ವರನ ಬಲಾವಲಿಕೆಯನ್ನು ಬತ್ತೊಲ್ಲ, ಅಂಚನೆ ಸಸಬಿತ್ತಿನ ಮಣ್ಣಿನ ನೆಲೆಯಿನಂಚಿನ ಎನ್ನಪ್ಪೆ ಭಗವತಿಗೆ ಮಾಯದ ಬೇಟಿ ಕೊರಲ್ಲ, ಅವಪ್ರಂಗಾರ ಜಲತೂದು ನೆಲೆಯಿನಂಚಿನ ಜಲಾದಿ ಕಟ್ಟೆಡೆ ಒತ್ತಿ ಅಪ್ಪೆ ಉಳ್ಳಾದಿನ ಚಿತ್ತೋಣ ಪತ್ತೊಲ್ಲ, ರಾಜ್ಯವನೇ ಕಾತೊಂದು ಬೈದನಂಚಿನ ರಾಜರಾಜೇಶ್ವರಿಗೆ ತರತಗ್ಗವಲ್ಲ. ಸ್ವಾಮಿಗುಲಿಗ, ಅಮ್ಮೆ ಗಾಲಿಭದ್ರ ಕುಮಾರೇ, ಅಪ್ಪೆ ನೆಲವುಳ್ಳ ಸಂಖ್ಯೆ ಆದಿನಾರಾಯಣ ದೇವರ ಸಿರಿವರನ್ನು ಪಡೆದು 12 12 24 ಜೋಕ್ಲಿನ ಪಡೆಪುನಂಚಿತ್ತಿನ ಸಮಯ ಸಂದರ್ಭ, 24ನೇ ಬಾಲೆತ್ತನಿக்கு ಮರಣ ಬಂದು ಆದಿನಾರಾಯಣ ದೇವರಿ ಶಾಪ ಕೊರ್ಪುನಂಚಿತ್ತಿನ ಪೊರ್ತು, ನೆಲವುಳ್ಳ ಸಂಖ್ಯೆ 23 ಜೋಕ್ಲಿನ ಕೇಂದ್ರ ಅವರ ಪೋಪುನಂಚಿತ್ತಿನ ಸಮಯ ಸಂದರ್ಭಡು, ನೆಲವುಳ್ಳ ಸಂಖ್ಯೆನ ಪುಣ್ಯದ ಕೊಡು 24ನೇ ಬಾಲೆ ಆದ ಜನನ ಪಡೆಯುಂಡ ಮಿಚ್ಚಿ ಮೇಘ ಲೋಕವು ಬೋದು ಆದಿನಾರಾಯಣ ದೇವರ ವರಬರನ್ನು ಪಡೆತುಂಡ. ಆದಿನಾರಾಯಣ ದೇವರ ಕಡೆಕನ್ನ ಕಣನೀರ ಪಣಿಟ್ಟು ಉದಯ ಬೆಂದಿ ಎಲ್ವೇರ್ ಜಲದುರ್ಗೇರು ದಾರಿಕಾಸುರನ್ನು ಕೇರ್ತು ಅಧರ್ಮನು ಅಳಿತದು ಧರ್ಮನು ತೆತ್ತದು ಮಾನದ ತೆಂಕಾಯ್ದ ಬರ ತೆಂಕಾಯ್ದ ಬರಕಾಯ್ದ ತುಳುವನಾಡಿಗೆ ಪಯಣ ಬತ್ತು ನಂಚಿತ್ತಿನ ಪೊಟ್ಟು, ಕಟ್ಟకు ತಾರೆ ಕಡಲ್ಕು ಕಾರು ಪಾತು ಜತ್ತಿತ್ತು ನಂಚಿನ ನಿನ್ನನ್ನು ಮೆಂತದು ಎಚ್ಚರಿಕೆ ಮಲ್ತೊಂದೇರು. ದೈವಕುಲಿಗೆ ನಿನ್ನನ್ನು ಪಾಸಾರಿಯಾದು ಮಲ್ತೊಂದೇರು. ಅಪ್ಪಗು ಚಾಮುಂಡಿನ ಬಲತ್ತ ಮರಗಿಲ್ದುಂತದು ಚಾಮುಂಡಿಗಳಿಗೆ ಎಂದು ಪನ್ಪವಂಡ. ಅಜ್ಪತ್ತಾಜಿ ಅಜ್ಪತ್ತಾಜಿ ತೋಟ ಎಲ್ಪತ್ತೇಳು ಕಾಣ ತಿರುಗವಂಡ, ಕತ್ತರ ಕಾಣೆಗಳಿಗೆ ಎಂದು ಪನ್ಪವಂಡ. ಗೋವೆಕಲ್ಲ ಹುಟ್ಟು ಜನಕಲ್ಲ ಪಂತನು ಪಡೆಯಂದು ಅಲಕಾರದ ಕರ್ಪದ ಸಂಕು ಬತ್ತ ಕರ್ಪದ ಸಂಕುನು ಪೊಲ್ತೊಂಡ. ಕತ್ತಲ ಕಾಣದ ಕರ್ಪದ ಬಾಕಿಲು ಪೊಲ್ತದ ಕರ್ಪದ ಕತ್ತಲ ಕಾಣದ ತೋಟದ ಪೊಕ್ಕು ನಂಚಿತ್ತಿನ ಪೊರ್ತು, ಕೊತ್ತಂಬಳದ ಮರತಡಿಸಿನ ಭೀಮರಾಯರ ನಿನ್ನನ್ನು ತಡೆಪು ನಂಚಿತ್ತಿನ ಪೊರ್ತು, ಭೀಮರಾಯರ ನಾಲ್ತು ಪಾರು ಮಲ್ತೊಂಡ. ಕೊತ್ತಂಬಳದ ಮರತಡಿ ತಿನ್ನೆಲೆಯವೊಂಡ, ಯಾನೆ ಭೀಮರಾಯೆಂದು ಪಲ್ಪವಂಡ. ದೇರೋಲಿ ಪಂಜು ಮೇರ್ತಿರ್ನ ಅಹಂಕಾರನು ಪೊಲ್ತೊಂಡ. ಕಾಸಿಂ ಬರ್ತೇರ್ನ ತೋಟದ ನೆಲೆಯ ಉಂಡ. ದೇರೋಲಿ ಪಂಜು ಮೇರ್ತಿರ್ನ ಮದಿಪು ಕೋಸ ಮೇಲೆರ್ನ ಪಾರಿನ ಪದ ಉಂಡ. ನನಸಿಂಹ ರಾಜ್ಯದ ಕಟ್ಟುಕೊಟ್ಟು ಬೆಪ್ಪು ರಾಜ್ಯದ ಹುಟ್ಟುಗು ಜಪ್ಪು ನಂಚಿತ್ತಿನ ಪೊರ್ತು, ಬೆಂಜನ ಪದವದ ಮಣ್ಣುಗು ಬತ್ತದ ಬೆಂಜನ ಪದವದ ಮಣ್ಣಿದೆ ರಾಹುಕುಲಿಗೆ ಎಂದು ಪನ್ಪ ಉಂಡ. ಬೆಂಜನ ಪದವದ ಮಣ್ಣು ಬುಡ್ನ ತೋಜಿನಿಕ್ಕೆ ಕಾಂಜಂಗೋಲಿ ಕಡಲಿ ಕಡಮಿಸ್ತಾನ. ಕಾಂಜಂಗೋಲಿದ ಮಣ್ಣು ಬುಡ್ನ ತೋಜಿನಿಕ್ಕೆ ಮಂಗಳೂರು ಸೀಮೆ ಹಲವಾರು ಕಡೆ ಕೆಲವಾರು ಕುಂಚು ನಿರ್ಮಿತ ಮತ್ತು ಈ ಮಣ್ಣಿಗೆ ಯಾವ ಕಾರಣ ಕಾಲದ ಊರ್ದ ಉಂಗುಸ ಅರ್ಲಾದ ನಿನ್ನ ಕಿರೇನಪ್ಪ ಅಂದ್ರೆ ಮಾನವರಾಯನ ಎಂಕ್ಲೇಗ್ ಮದಿಪೆರ ಸಾಧ್ಯ. ಸ್ವಾಮಿ ಕುಲಿಗ, ನಮ್ಮ ರಾಜ್ಯ ವೈಭವರು ರಾಜ್ಯಭಾರ ಮತ್ತೊಂದು ಬೈಮಂಚಿನ ನಂದಾವರ ಸಿದ್ಧಿವಿನಾಯಕ ಶಂಕರನಾರಾಯಣ ದುರ್ಗಾಂಬ ದೇವರನ್ನ ಮನಮೆಚ್ಚವಲ್ಲ. ಇಡೀ ರಾಜ್ಯನೇ ವೈಭವರು ತುಂಕೊಂದು ಬೈದನ ಅಪ್ಪೆ ಉಳ್ಳಾದಿನ ಮಹಾಪೂಜೆಗೆ ತರತಗ್ಗವಲ್ಲ. ಈ ಜಾಗದ ಅಪ್ಪೆ ವನಯಕ್ಷಿಣಿ ಅಂಚನೆ ಸುಮಾತಿ ವಂಚನ ಬಲಾವಳಿಕೆಯನ್ನು ಪತ್ತೊಲ್ಲ, ನಾಲ್ಕಲ್ತಾಯ ಸಣ್ಮುಖ ಸುಬ್ರಹ್ಮಣ್ಯ ಸ್ವಾಮಿನ ಬಲಾವಳಿಕೆಯನ್ನು ಪತ್ತೊಲ್ಲ, ಪಣವಲಿ ಬೈಲ್ದಪ್ಪೆ ಕಲ್ಲುಟ್ಟು ಕಲ್ಪುನ ಅಂದು ಮನ್ಕೋವಲ್ಲ, ನಾಗಬೆಮ್ಮೆರನ್ನು ಅಂದು ಮನ್ಕೋವಲ್ಲ. ಸ್ವಾಮಿ ಕುಲಿಗ, ಅಂದು ಯಾನು ಪನ್ಪುನ ಪಾರಿ ಅತಿ ಎನ್ನ ಇಲಿಯಾಕುಲು ಪಂಡಿಂಚಿ ಪಾರಿ. ಮಲ್ಲಪ್ಪ ಗೌಡ, ಯಲ್ಲಪ್ಪ ಗೌಡ, ಬಾಬು ಮುಖಾರಿ, ಪಂಜು ಮುಖಾರಿನು ಪಾರಿ ಮಲ್ತೊನ್ನ. ಆಕಾಶ ಗುಡ್ಲ, ಭೂಮಿಡಾಲ, ಭೂಮಿ ಬುಡ್ಲ, ಪಡಕಲ್ಲುಡಾಲ, ಪಡಕಲ್ಲು ಬುಡ್ಲ, ಗೋಪಾಯಿ ಕಂಚರಡಾಲ, ಗೋಪಾಯಿ ಕಂಚರ ಬುಡ್ಲ, ಅಂಚರವತ್ತನ ಪಂಚ ಸ್ವಲ್ಪ.